ನಮ್ಮ ಪೆಲಕ್ಕಾಯ್ದ ಹಲ್ವಾ ಬಂತಂದಿಲ್ಲ तुले निकलेगे मुल्पद पेलाकायद आइसक्रीम तीन पाओ आप लोग बैठिए आंटी अंकल बैठिए आप लोगों को पिलाएगा मैंगलोर का जैक फ्रूट का आइसक्रीम आप लोग को खिलाएगा हम लोग भी खाएंगे साथ साथ सबका साथ सबका विकास ಹಲೋ ಎವ್ರಿವಾ ನಿವೇತ ದಿನೇಶ್ ಲಾಕ್ಸ್ಗೆ ಮಾತಾಡಿಗೆಲ್ಲ ವೆಲ್ಕಮ್ ಒಂದು ಆಂಟಿ ಈಕಲ್ನ ಎದುರುಗ ವೈದ್ಯರು ದಯಕ್ಕೆ ಮಾಡೋಣ ಆಂಟಿಗೆ ನೀರು ದೋಸೆ ಕಲ್ಪ ಒಂದಿಲ್ಲ ಇಂಕಲ್ ಆಂಟಿ ಅಚ್ಚ ಸತಿ ಇಲ್ಲ ಅಚ್ಚ बाद में इसको ऐसा ऐसा करना ओके मिक्स करना देन ऐसे डालने का ओके वेरी गुड और ढक्कन क्लोज करना इसको सिम करना है इतना ही उतना ही अभी ढक्कन ओपन कीजिए रेडी हो गए ओके वाह रेडी हो गया और अभी इसमें अभी मैं फोल्ड किया है ना ऐसे फोल्ड करने का फोल्ड कीजिए मसाला डोसा का जैसे फोल्ड फोल्ड और नो प्रॉब्लम छोड़िए हाँ बाद में निकालने का उधर डालिए साइड में डोसा रेडी हो आंटी नीर डोसे बनाया अच्छा सा लगाने का ऑयल ऐसा पूरा कॉर्नर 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 में सारा जगह होना चाहिए एन्ने गाली आता है होते नहीं हो गया ओके एक ही स्टार्टिंग वेरी आ गया थोड़ा डाली वेरी गुड लोड़ा बस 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 हो गया ओ सुपर और क्या परफेक्ट हो गया तुले इनी ಆಂಟಿಗೆ ಕಾಂಡೆ ದೋಸೆ ಮನ್ ಬೇರೆ ಕಲ್ಪಾಯ ಇತ್ತೆ ತಾರಾಯಿ ಬೇರೆ ಎಲ್ಲ ಕಲ್ಪ ಒಂದಿಲ್ಲ ಅಂದೆ ತಾರಾಯಿ ಬೇರೆ ಒಂದಿಲ್ಲ ನಮ್ಮ ನೇಟ್ ಪೆರದೆ ನೇಟ್ ನಾರ್ತ್ ಇಂಡಿಯನ್ ಆಂಟಿ ಸೌತ್ ಇಂಡಿಯನ್ ಬರ್ತದು ತಾರಾಯಿ ಬೇರೆ ಒಂದಿಲ್ಲ ಆಂಟಿಗೆ ಇತ್ತೆ ಫುಲ್ ಮೀಂದ ಕಚ್ಚಿ ಮನ್ ಬೇರೆ ಕಲ್ಪಾಯ ಅಂಚಪ್ಪ ಮಸಾಲ ಪೂರ ದೆತ್ತೇರು ಅವು ತುಯ್ಯರು ಮಸಾಲ ಪೂರ ದೆಪ್ಪನ ತುಯ್ಯರು ನಿಕ್ಲೇಗ್ ನೇತ ವೀಡಿಯೋ ಬೋಡುಂದಲ್ಲ ಬಂಗುಡ ಮೀನ್ದ ಕಜಿಪುದ ಅವು ಕನ್ನಡ ಚಾನಲ್ ಉಂಟು ಇಂಕಲ್ನ ಇನ್ನು ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ತೂಲೆ फिश कटिंग करेगा वो सीजर में है ना नहीं हम लोग वो फिश जहाँ से लेता है हाँ उधर से काट के देता है नॉर्मली ये देखिए ये फिश क्लीन करने के लिए इजी है बांगड़ा और बाकी फिश वगैरह है ना थोड़ा उसमें क्या बोलते हैं टाइम भी लगता है और कांटा भी ज़्यादा रहता है इतनी इजी नहीं ये इजी है कटिंग के लिए ये इजी है लेकिन उधर क्या होता है वो आप खरीदेगा काट के क्लीन करके देता है इधर भी देता है दुकान में क्लीन करके देता है बट इधर तो बहुत बिजी रहता है इन लोग वही बात है ओके ऐसा थिक एकदम थिक काउ मतलब काउ मिल्क की तरह और वाटर पुट और नहीं पानी का जगह में ये हेलो एवरीवन निवेता दिनेश लाक्स्ಗೆ ಮಾತೆರೆಗ್ಲ ವೆಲ್ಕಮ್ ಎಂಕಲ್ ಫೈನಲಿ ಕುಡ್ಲಾಡುಲ್ಲ ಎಂಕಲ್ನ ಊರುಡುಲ್ಲ ಕೋಡೆ ಬಯ್ಯಾತನ್ ಬನ್ನಾಗ ಅಂಚ ಇನಿ ಕಾಂಡೆ ಬ್ರೇಕ್ಫಾಸ್ಟ್ ಪೂರ ಮಂತದು ಒಂಚೂರು ಇಲ್ಲಾಡು ಕುಕ್ಕಿಂಗ್ ಪೂರ ಮಂತದು ಎಂಕಲಿ ಪನಲ್ ಬೈಲೆ ದೇವಸ್ಥಾನ ಪೋವಂದುಲ್ಲ ಆಂಟಿ ಅಂಕ್ಲಿ ಎಲ್ಲೆ ಪೋವಂದುಲ್ಲೆ ಅಂಚ ಅದು ಇನಿ ಒಂಜಿ ದಿನ ಉಂಡು ಎಂಕ್ಲೆಗೆ ಒಂಜಿ ದಿನ ಅರ್ಧ ದಿನ ಉಪ್ಪುನಿ ಐಟ್ ಎಂಕ್ಲೆಗೆ ಏತಾಪುನ ಆತ ಟೆಂಪಲ್ನ ಕವರ್ ಮಾಡ್ಬೇರುಂಡು ಅಂಚ ಇತ್ತ ಫಸ್ಟಿಗೆ ಸ್ಟ್ರೈಟ್ ಎಂಕಲ್ ಪನಲ್ದ ಬೈಲೆ ದೇವಸ್ಥಾನ ಪೋವಂದುಲ್ಲ ಒಂಚು ತೋಷ್ಪಾಗ ಅಂದಕ್ಲೆಗೆ ಅಂಕಲ್ ಒಳ್ಳೆಯದು ಹಲೋ ಅಂಕಲ್ ಅಂಕಲ್ಗೆ ಫುಲ್ ಶೀತ ಆಂಟಿ ಇರಲಿ ಪಕ್ಕಮನ್ ಜೋರು ದಣ್ಣಿ ಇರಲಿ ಗುಡ್ ಮಾರ್ನಿಂಗ್ ಜೋರ್ ಧನ್ಯವಾದ ಜೋರು ಊಟೆ ಅಂಚೆ ಫಸ್ಟಿಗೆ ದೇವಸ್ಥಾನ ಪೋಪ ರೇಪಂಡ ಮೂಲ ಊರಿಗೆ ಬತ್ತಿ ಬೊಕ್ಕ ಅವು ಕೈತಲ್ಲ ಎಂಕ್ಲಿಗೆ ದೇವಸ್ಥಾನ ಐನೊಂಜಿ ಮಿಸ್ ಮನ್ ಬೆರವೆಲ್ಲಿ
ಪನೈಲ್ ಬೈಲ್ಗೆ ಪೋಪುನೇರು ದುಂಬು ಮುಲ್ಪ ಒಂಜಿ ಜಾಕ್ ಫ್ರೂಟ್ದ ಅಂಗಡಿ ಉಂಡು ಪೆಲಕಾಯ್ದ ಅಂಗಡಿ ಉಂಡು ಅಂಚ ಎಂಕ್ಲು ಅಲ್ಪ ಪೋದು ಫಸ್ಟ್ ಟೈಮ್ ಪೋಪುನ ಎಂಕ್ಲಡೆಗೆ ಹಲಸಿನ ಅಂಗಡಿ ಹಲಸಿನ ಅಂಗಡಿಗೆ ಇಲ್ಲೇ ಒಂದುವೆ ಮುಲ್ಪ ಪನೈಲ್ ಬೈಲ್ ದೇವಸ್ಥಾನಕ್ಕೆ ಪೋನಾಗ ಮುಲ್ಪ ತಿಕ್ಕೊಂಡು ರೋಡು ಎಂಕಲ್ಲ ಫಸ್ಟ್ ಟೈಮ್ ಬರ್ಪನಿ ಆಂಟಿಗೆಲ್ಲ ಅಂಕಲ್ಗೆಲ್ಲ ಟೇಸ್ಟ್ ಮಾಡ್ಬೇಕ ದಾದ ಅಂತ ಅಂದೇ ಒಂದು ಪೆಲಕಾಯ್ದ ಹಲ್ವಾ ಪೆಲಕಾಯ್ದ ಹಲ್ವಾ ಆ್ಯಕ್ಚುಲಿ ಇಂಚ ಉಂಟು ತುಲೆ ಪ್ಯಾಕೆಟ್ ತುಲೆ ಇದು ಜಾಕ್ ಫ್ರೂಟ್ದ ಹಲ್ವಾ ವಿತ್ ಪ್ಯೂರ್ ಗೀಟ್ ಬಂತಿನ ಜಾಕ್ ಫ್ರೂಟ್ದ ಹಲ್ವಾ ಎಂಕ್ಲತ್ತೆ ಒಂದು ಬೀಚ್ ರೋಡ್ ಅವ್ರದ್ದು ಎದುರುಡು ಒಂಚೂರು ಎದುರು ಬಣ್ಣಾಗ ನಮ್ಮ ಪಾಣೇರು ಪಾಣೇರು ಅವೇ ನಮ್ಮ ಬ್ರಿಡ್ಜ್ ಕಡತಿ ಪಕ್ಕ 300 ಮೀಟರ್ ಎದುರು ಬ್ರಿಡ್ಜ್ ಎದ್ದು 300 ಮೀಟರ್ ಎದುರು ಬಣ್ಣಗಣೆ ಲೆಫ್ಟ್ ಹಲಸಿನ ಅಂಗಡಿ ಉಂಟು ಶಾಪ್ ಪೆಲಕಾಯ್ದ ಅಂಗಡಿ ತುಲೆ ಅಲ್ಪ ಪೂರ ಪ್ರಾಡಕ್ಟ್ ಉಂಟು ಎಂಕ್ಲು ಮೂಲೆ ಉಳ್ಳ ತುಲೆ ಉಳ್ಳಾಯಿಡೆ ಅಂಗಡಿದ ಉಳ್ಳಾಯಿಡೆ ಉಳ್ಳದು ಅಲ್ಲಿ ಹಲ್ವಾ ಸಹ ನೋಡ್ಬೋದು ಮಾಡುದು ಇತ್ತೆ ಹಲ್ವಾ ಮಂತೊಂದುಲ್ಲರಿಗೆ ಅಂಚೆ ಉಳಾಯಿ ಹಲ್ವಾ ಮನ್ಕೊಳದು ಬರಡೆ ಉಳಾಯಿ ತುಲೆ ಮೂಲ ಉಳಾಯಿ ಇತ್ತೆ ಹಲ್ವಾ ಮಂತೊಂದುಲ್ಲೇರಿ ಜಾಕ್ ಫ್ರೂಟ್ದ ಹಲ್ವಾ ಅದು ನಮ್ಮ ಪೆಲಕಾಯ್ದ ಹಲ್ವಾ ಮಂತೊಂದುಲ್ಲೇರಿ ನೆಕ್ ದಾದಾಪುರ ಬಾಡುವಾರು ಪೆಲಕಾಯ್ದ ಪಲ್ಪ್ ಗ್ರೈಂಡ್ ಮಾಡ್ಬೋದು ಪೆಲಕಾಯಿನ ಗ್ರೈಂಡ್ ಮಾಡ್ಬಿಡಿ ಹಾಂ ಹಾಂ ಸಕ್ಕರೆ ತುಪ್ಪ ಸಕ್ಕರೆಲ್ಲ ತುಪ್ಪಲ್ಲ ಅದೇ ಪಕ್ಕ ಇಂದು ಗ್ರೈಂಡ್ ಪೆಲಕಾಯಿನ ಗ್ರೈಂಡ್ ಮಂತಿ ಪಕ್ಕ ಪಾಡ್ನೆ ನೆಕ್ ಗ್ರೈಂಡ್ ಮಾತ್ರ ಮಾಡುತ್ತೆ ಇನ್ನು ಐ ಗ್ರೈಂಡ್ ಮಂತಿ ಪಕ್ಕ ಒಂದು ಮಿಕ್ಸಿಂಗ್ ಅದೇ ಗಾಲಿ ಮಿಕ್ಸಿಂಗ್ ಮಾಡ್ತಾ ಇಂದುಲ್ಲ ಉಂಟು ಗ್ಯಾಸ್ ಉಂಟು ಹೀಟ್ ಅಪ್ ಹೀಟ್ ಲಾಪುಂಡು ಸೇಮ್ ಹೀಟ್ ಆಯ್ಲಕ್ಕನೆ ಮಿಕ್ಸಿಂಗ್ ಅದ ಸೂಪರ್ ಇನ್ನು ಇತ್ತೆ ಏ ಸಮಯ ಉಂಡು ನಿಗಲ ಶಾಪು ಮುಜೋ ಸ್ಟಾಂಡ್ ಅದೇ ಎಂಗ್ಲೆ ಆಪಲ್ಲ ತೂದೇ ಪೋಪುನಿ ಪರಿಹಾರ ಆಗ್ಬೇಕು ಇತ್ತ ಇನ್ನೊಂದು 8 ದಿನ ಆಗೋದು ದಯಪಂಡ ಎಂಗ್ಳೊಟ್ಟಿಗೆ ದಿಲ್ಲಿರ್ದು ಬೈದಿನ ಫ್ಯಾಮಿಲಿ ಇಲ್ಲೇ ಅಂಚ अंच मुखला तजबा कांड यंकला तेलक मैं बोल रहे हैं हम लोग तो यही रास्ते में इतना बार गए 3 साल हो गए ये ओपन होके कभी भी अंदर नहीं है अभी बोल रहे हैं आप लोग आए इसलिए हम लोग को भी चांस मिल गया आने के लिए ये देखिए ये हलवा बना रहा है मतलब हाँ पहले ग्राइंड करेगा जैक फ्रूट को नहीं पहले ग्राइंड करेगा जैक फ्रूट को बाद में ये ग्राइंड किया हुआ बाद में इसको मिक्सिंग में डालेगा वो गरम भी होता है और उसमें शुगर और घी डाल के हलवा बना हाँ और ये देखिए गरम होता है ना इसी टाइम पर घुमाते ये गैस है गैस भी है बाद में ऐसा डाल के नेक पार्ट ट्रैक पार्ट चौड़े अपनाते ಅದು ಕಟಿಂಗ್ सुपर सुपर अच्छा है ना है तो बेस्ट ऑल ओवर इंडिया बेस्ट है ऑल ओवर इंडिया को बेच सकते कौन आ जाता है दिल्ली को भी गया है ये बरटी मतलब पायसा में उधर गया है दिल्ली एक आदमी लेकर गया 30 किलो 30 किलो लेके गए ओके गुड गड्डन खुशी है एगले तो मुट्टे तो देख ले मर रहा है हां आपको कार्ड देगा पोस्टल कोरियर में भेजता है इसका चार्ज 45 उंडु टोटल 35 40 ಪ್ರಾಡಕ್ಟ್ ಉಂಟು 40 ಪ್ರಾಡಕ್ಟ್ ಉಂಟು 40 ಪ್ರಾಡಕ್ಟ್ बोलता है ಇಂದು ಒಂದು ಓಯಿನ್ ಪ್ಯಾಕ್ ಮಾಡ್ಬಿಡಿ ಅಲ್ವಾನೇನೆ ಪ್ಯಾಕ್ ಅಂದ್ರೆ ಇದು ಆಲ್ರೆಡಿ ತುಲೆ ಇದು ಪ್ಯಾಕ್ ಆತಿನ ಹಲ್ವಾ ಮಗ నేను ಸೀಲ್ ಮಾಡ್ತೊಂದಿಲ್ಲ ಅಂದ ಏನ್ ಜ್ಯೂಸ್ ಉಂಡೆ ಖಾಲಿ ಅಂಡೆ अंदे खाली अंडे वो जूस था बोल रहा था वो खत्म हो गया बोल जैक फ्रूट का आइसक्रीम है आइसक्रीम ट्राई करेंगे हम लोगों का ट्रेडमार्क है क्या बोलते हैं एंगल आइसक्रीम ट्रेडमार्क आइए आंटी बैठिए तो ले निकलेगे मुल्पद पेलकायद आइसक्रीम तिन पाओ आप लोग बैठिए आंटी अंकल बैठिए आप लोगों को पिलाएगा
मैंगलोर का जैक फ्रूट का आइसक्रीम आप लोग को खिलाएगा, हम लोग भी खाएंगे। हाँ हम लोग भी खाएंगे साथ साथ हाँ सबका साथ सबका विकास नहीं है, दिन हम लोग को नेक येत आइसक्रीम ₹25 ₹25 ಐಸ್ ಕ್ರೀಮ್ ₹25 ಅವಳ ಒಂಜಿ ಪಾಲದ ಕಪ್ಪಡ್ ಐಸ್ ಕ್ರೀಮ್ ಸೂಪರ್ ಎಡ್ಡೆಂಡು ಟೇಸ್ಟ್ ಅಂಟಿ ಎಡ್ಡೆಂಡು ಅಂಕಲ್ ಎಡ್ಡೆ ಸರ್ದಿ ಸರ್ದಿ ನೀರಿನ ಶೀತ आइसक्रीम खाएगा सर्दी जाता है। बहुत अच्छा है, एकदम नेचुरल। अच्छा है ना टेस्टी अलग है ना हाँ वो लीफ है ना ये फ्राइड है, फ्राइड। ಹೌದಾ ದೇವು ಉಳ್ಳಾಗ ಹಾಂ ಉಪ್ಪು ಸಾಲ ಮಾಡ್ಕೊಳ್ಳಿ ತೆಲಕೈತೆ ಡೈರೆಕ್ಟ್ ಉಪ್ಪು ಬಜ್ಜಿ ಉಪ್ಪು ಬಜ್ಜಿ ಇದು ಉಪ್ಪಡು ಬಚ್ಚಿಟ್ಟು ಮಂದಿನ ಉಳ್ಳುಕ ಪೂರ ಉಂಟು ಮೂಡು ये ना पड़े ಎಂಜಂಡಿ ಅಲ್ವಾ टेस्टी रियली टेस्टी काशी बोर्ड ఉంది ములే తిన్నారు ಓಕೆ Okay, ಬಾಯ್ bye. ಎಂಗೆ ಬರ್ಪ ನಾನು ಬರ್ಪ ಓಕೆ ಥ್ಯಾಂಕ್ ಯು ಎಂಕಲ್ ಜಾಕ್ ಫ್ರೂಟ್ ಹಲುವಾ ಪೂರ ತಿಂದ ಪೆಲಕಾಯ್ದ ಹಲುವಾ ಐದ್ವಕ ಆಂಟಿ ಒಂಚೂರು ಶಾಪಿಂಗ್ ಲ ಮಂತೇರು ಅಂಚೈತ ಮುಲ್ಪಾರ್ದು ಎಂಕಲ್ ಸೀದಾ ದೇವಸ್ಥಾನ ಹೋಗೋದಿಲ್ಲ ಅಕ್ಲಿಗೆ ಅವಳು ಒಂಚು ತೊಚ್ಚು ಪೆಲಕಂಡು ಬೊಕ ಐಸ್ ಕ್ರೀಮ್ ತಿಂದ ಎಂಕ್ಲ ಭಾರಿ ಟೇಸ್ಟ್ ಇತ್ತು ಐಸ್ ಕ್ರೀಮ್ ಒಂಜೆ ಐಸ್ ಕ್ರೀಮ್ಗೆ ₹25 ಅಂಚ ಬಲೆ ನಮ್ಮ ಫಸ್ಟ್ ದೇವಸ್ಥಾನ ಹೋಗ ಎಂಕಲ್ ಪನೋಲಿ ಬೈಲಿಗೆ ಪೋದು ಉಲಾಯ್ ಪೋಯ ರಾಜಿ 4 ಗಂಟೆಗೆ ಓಪನ್ ಪಿದ ಹಿಡ್ದು ಕೈ ಮುಗಿದು ಬತ್ತ ಪ್ರಸಾದ ಪುರ ಕೊರಿಯೇನೆ ಮಲ್ಲಿಗೆ ಪುರ ಕೊರಿಯೇನೆ ಹಿಡ್ದು ಬೊಕ್ಕ ಇತ್ತ ಎಂಕಲ್ ಒಡೆ ಪೋಂದಿಲ್ಲ ದಿನ ಕೊರಗ ಜನ ಕಟ್ಟಿದ್ದಾರೆ ಕೂತಾರೆ ಕುತ್ತಾರಿಗೆ ಕೊರಗ ಜನ ಕಟ್ಟಿದರೆ ಪೋಂದಿಲ್ಲ ಅಂಚ ಪ್ರೇಯರ್ ಮಂತ ಎಂಕಲ್ ಮಸ್ತ್ ಶೋಕುಡಿ ಎಂಕಲಿನಿ ಕೊರಗ ಜನ ಕಟ್ಟಿಗೆ ದಾಯಿಗೆ ಬತ್ತೀನಿ ಮಂಡ ಕಾಡೆಯನ್ನ ಬ್ರಾಸ್ಲೆಟ್ ದಕ್ಕದು ಓದಿತ್ತು ಅಂಚ ಒಂಜಿ ಪರಕೆ ಬಂಡದಿತ್ತೆ ಅಂಚ ಬ್ರಾಸ್ಲೆಟ್ ತಿಕ್ಕಂಡು ಅಂಚ ಆಂಟಿ ನಕ್ಲಿಗೆ ದೇವ ಒಂದು ಕಟ್ಟೆ ತೊಚ್ಪೈಲಕ್ಕಲಾಂಡ್ ಎಂಕ್ ಯಾನ್ ಫಸ್ಟ್ ಟೈಮ್ ಬತ್ತೀನಿ ಯಾಂಕ್ ತೂಯಿಲಕ್ಕಲಾಂಡ್ ಬೊಕ ಎನ್ನ ಪರಕೆ ಸಂದಿಲಕ್ಕಲಾಂಡ್ ಮಸ್ತ್ ಖುಷಿ ಅಂಡು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅಂಡು ಗಡ್ಡ ದೇವಸ್ಥಾನ ಪೋರ್ಲ ಅಚ್ಚನ ಆಂಟಿ अच्छा लगा आपको बहुत अच्छा एडेंडू ಎಡೆಂಡು ಬೊಕ ಎಂಕಲ್ ಚಕ್ಕುಲಿಲ್ಲ ತಿಂದ ಮಸ್ತ್ ಟೇಸ್ಟ್ ಇತ್ತು ನನ್ನ ಆಯ್ತ ಸೀದಾ ಎಂಕಲ್ ಫಾರಂ ಮಾಲ್ಗೆ ಪೋಂದಿಲ್ಲ ಒಂಜಿ ಮುಲ್ಪದೊಂಜಿ ನಮ್ಮ ಕುಡ್ಲದ ಒಂಜಿ ಮಾಲ್ ತೋಚ್ಪಗಂದು ಅಂಚ ಬಲೆ ಪೋಯ್ ನನ್ನಲ್ಲಿ ಎಂಕಲವನ್ನ ಸಾತಿಜಿ